ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಸೌಖ್ಯ ಯಾನಂತೂ ಸೂಪರ್ ಆತಲ್ಲ ವಿಷಯನೆಲ್ಲ ಪನ್ನಗ ಯಾನ ನಿಖಿಲ್ನ ಪ್ರೀವಿಯಸ್ ವೀಡಿಯೋಡ್ ಬಂದಿತ್ತದ. ಎಂಕ್ ಉಜಿರೆಗ್ ಮೇಕ್ ಓವರ್ಗ್ ಬರ್ರೆ ಇತ್ತ ನನ್ನ ಬೈದ ಯಾನ್ಲ ರಕ್ಷಿತಲ ಮುಲಿತೆ ಪಾನಿಪುರಿ ತಿನ್ನೊಂದುಲ್ಲ. ಒಲ್ಪ ಪಂಡ ಮೂರ್ಜೆಡ್. ಹೈ, ಫಸ್ಟ್ ಮಸ್ತ್ ಟೈಮ್ ಆಂಡ್ ಪಾನಿಪುರಿ ತಿನ್ನಂದೆ. ಓಕೆ, ತೂಕ. ಎನ್ನ ಸರದಿ. ಶೋಕಿತ್ತನು ಪಾನಿಪುರಿ. ಪಾನಿಪುರಿ ತಿಂದ ಈಗ ಬೊಕ್ಕ ಎಂಕಲ್ ಪಿದಾಡೊಂದುಲ್ಲ. ಮುಲ್ಪರ್ದು 39 ಮಿನಿಟ್ಸ್ ತೋಜಾವೊಂದುಂಡು ಉಜಿರೆಗ್. ಎಸ್ ಪೊಯ್. ಓ, ಮಾಸ್ಕ್ ಮಾಡ್ತಿದ್ಯಾ? ಮಾಸ್ಕ್ ಧೂಳು ವಾಡ್ನು ಪಿದಾಡ್ನು. ನಾನು ಲೊಕೇಶನ್ ರೀಚ್ ಆತ. ನಾನು ಇಲ್ಲ ಹೋದ್ ಮತ್ತು ಇದೆ ಬತ್ತ ಯಾನ ರಕ್ಷಿತಲ್ಲ. ಅಲ್ವಾ? ಕಾಮಿಡಿ. ಅವಳ ಮಗನ ಕರ್ಕೊಂಡ್ ಬರಕ್ ಹೋಗಿದ್ದಾಳೆ. ಫೈನಲಿ ಸಾರಿ ಫೋಲ್ಡ್ ಆದ. ಮೂಜಿ ಒಂದು ಅಮ್ಮನ ಅರ್ನ ಶೋಕ್ ಉಂತದು ನಿಜಿಂಡಲ. ಒಂದೊಂಚೂರು ರಫ್ ಇತ್ತು ಸಾರಿ, ಒಂದು ಸಾಫ್ಟ್ ಇತ್ತು ಸಾರಿ. ಮೂಜಿ ಆತಂದು ಲೈಟ್ ಇಟ್ಟು ಫ್ಲಫಿ ಕೊಡ್ತೆ. ಒಂದು ಶೋಕ್ ಉಂತದು. ಓಕೆ, ನಾನು ಎಲ್ಲ ದಿಕ್ಕಿದ ಅಂದೆ. ಶೋಕ್ ಉಂಟು, ಸಾರಿ ಶೋಕ್ ಉಂಟು, ಆಯ್ತಾ? ಒಂದೆಲ್ಲ ಶೋಕ್ ಉಂಟು ಗೊಂಡೆಲ್ಲ. ಓಕೆ. ಅವಳೀರು ಏ ಅವಳೀರು ಬಾಬಾ ಅಲ್ಲ ಕೊಡಂಜಿ ಬಾಬಾ ಅವಳು. ಹಾಯ್. ಫ್ರೈಡ್ ರೈಸ್, ಕೋರ್ದ ಸಾರು, ಬೊಕ್ಕ ಮೂರು ಮೀನಿನ ಫ್ರೈ, ಮಾವಿನಕಾಯಿ ಫ್ರೈ. ಒಣಸ್ ಪೂರ ಆದಾಂಡ್. ನಾನು ಎಂಕುಲು ಜೆಪ್ಪರೆ ಪೋವೊಂದುಲ್ಲ. ಅಕ್ಕ ಬೆಡ್ ಪೂರ ರೆಡಿ ಮಂತ್ ಕೊರ್ತೇರು. ನನ್ನ ಮೂಜರೆ ಗಂಟೆಗೆ ಹಾಕಿದ್ದು ನಾನ್ ಬ್ರೈಡ್ನ ಇಲ್ಲಡೆ ಪಾರಂಡು. 3:45 ಅಕ್ಲೆ ಇಲ್ಲಡೆ ಎತ್ತೋಡು. ಮುಲ್ತುಟ್ಟು ಜಸ್ಟ್ ಒಂದು 7 ಮಿನಿಟ್ಸ್ ಆತ ಇತ್ತು. ಓಕೆ, ಕಾಂಡೆ ತಿಕ್ಕದ ನಿಕ್ಲೆ. Good night, bye. Hi, good morning ಮಾತರೆಗ್ಲ. 3:30ಗೆ ಲಗದಿತ್ತ, 3:20 ಅನಗ. ಇತ್ತ 3:45 ಅವನು ಬರ್ತದೆ. ನೆನಪಿದಾಡನು. ಓಕೆ, ನಿಕ್ಲೆಗೆ ಅವ್ಲು ತಿಕ್ಕ. ಲೊಕೇಶನ್ಗೆ ರೀಚ್ ಆಯ. ನನ್ನ ಬರೋಡಾತಿ ಎನ್ನ ಕ್ಲೈಂಟ್ ಇತ್ತೆ ಉಲ್ಲೇರು. ನನ್ನ ಮೇಕಪ್ ಶುರು ಮನ್ಪುಗ, ಶುರು ಮನ್ಪುಗ ಅದೇ. ನಿಮ್ದು ಲೈಟ್ ನ್ಯೂಡ್ ಕಲರ್ ಗೊತ್ತಾ? ಮೇಕಪ್ ಆದಾಗ ವೀಡಿಯೋ ಮಾಡ್ತಾರೆ. ನೆನಪು ಲಾಸ್ಟ್ ಅನ್ಕೊಡಲ್ಲ, ಹೈಲೈಟ್ ಅನ್ಕೊಡಲ್ಲ. ಅರ್ಜೆಂಟ್ ನಿರ್ಮಲ ಒಂಜಿ ರೆಡಿ ಮನ್ಪಂಡೆ. ಫೈನಲ್. ಓಕೆ, ಹೇರ್ ಸ್ಟೈಲ್ ಇಂಚ ಅಂತ. ಹಾಂ, ಸರಿ. ಯಾವ ಹೊರ ತಿರುಗುವಾರ ಜಸ್ಟ್. ಓಕೆ, ಅವ್ರನ್ನ ಹೇರ್ ಸ್ಟೈಲ್ ಲೊಕೇಶನ್ ಅದು ಕೂಡ ಒಂಜಿ ಕಡೆಗೆ ಪೋಂದಲ್ಲ. ಇತ್ತನೆ ಸಾಕಾತನು ಮಸ್ತ್ ಅಮ್ಮ ಸರ ಅಮ್ಮ ಸರಾಣ ಮಾರೆ ಪೂರ. ಓಕೆ, ಡನ್. ಕೂಡ ಒಂಜಿ ಕ್ಲೈಂಟ್ ನಲ್ಪ ನಿಕ್ಲೆಗ್ ತಿಕ್ಕುವೇನ. ಓಕೆ, ಮೋನೆ ಅವರೇ ಸರ್ ಎಲ್ಲ ಪುರ್ಸೋದಿಜ್ಜಿ ಸತ್ಯ ಬರೋಣ. ಅಡೆ ಪೋಪುನ ಅಂತ ಬಿತ್ತಿಗೆ ಪೂರಾಗೆ ಎಂಚ ಉಂಟು ಮಾರ್ರೆ, ಅಡೆಗೆ ಕೇಳೋರು ಪೋಪೆರೆ ಎಂಚನ. ಗಡಾಯಿ ಕಲ್ಲು. ಗಡಾಯಿ ಕಲ್ಲು. ಎಂಕುಲು ಫಸ್ಟ್ ಟೈಮ್ ನನ್ನ ಸಾರಿ ಬೊಕ ಮುಲ್ಪದ ಪ್ಲೇಸ್ ಅಂತೂ ಸೂಪರ್ ಉಂಡು. ಎಂಕ್ಲೆ ಚಾ ಅಂತು ಕೊರಿಯೆರ್ ಅಂತುಲೆ. ಯಾನ್ಲ ರಕ್ಷಿತಲ ಇತ್ತೆ ಚಾ ಬರ್ಪ. ಈಗ ಚಾ ಬರ್ಕದ, ಚಾ ಬರ್ದು ಶುರುವೆ. Okay, done done done. Engagement bride ನಮ್ಮನ್ನ ರಕ್ಷಿತಾ ಕ್ರಿಂಪಿಂಗ್ ಮಾಡ್ತಂದ್ರೆ ನಾನು ಜಸ್ಟ್ ನಮ್ಮ ಮೇಕಪ್ ಶುರು ಮಾಡ್ಬೇಕು. ಲಿಪ್ಸ್ಟಿಕ್ ಶೇಡ್ ಅದೇ ಆರೆ ಬಂದಿದೆ ಲಿಪ್ಸ್ಟಿಕ್ ಶೇಡ್. ಶೋಕ್ ಉಂಡಾತ ಅಂದು ಆರೆ ಸೆಲೆಕ್ಟ್ ಮಂದಿನ. ಎಂಕ್ ಫೈನಲ್ ಲುಕ್ ನಮ್ಮ ಬ್ರೈಡ್ನ. ಹಾಂ, ಎಸ್, ಫೈನಲ್ ಲುಕ್ ಎನ್ನ ಎಂಗೇಜ್ಮೆಂಟ್ ಬ್ರೈಡ್ನ. ಎಂಚ ಆತನ್ ಪಂದ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತ ಪನ್ಲೆ. ಶೋಕಾತನೆ ಇಷ್ಟ ಆಂಡೆ ಬ್ರೈಡ್ನ ಮೆಂತಿಗೆ ಸಿಂಪಲ್ ಮೇಕಪ್. ತಿರುಗಲೆಗೆ ಇರು. ಸೆಕೆಂಡ್ ಸಾರಿ ಚೇಂಜ್ ಮಾಡ್ತಾ. ಚೂರು ಬತ್ತದ ಹೋಯಿರು. ಎಂಕಲು ಮೇಕ್ ಓವರ್ ಪೂರ ಆದ್ ಸುಸ್ತಾದ ಮಡನ್ ತ್ಯಾರದ ಬತ್ತ. ಮೂಲೊಂಜಿ ಹೋಟೆಲ್ ಒಂದು ಗೊತ್ತುಜಿ, ಕಾಫಿ ಆ್ಯಂಡ್ ಡ್ರಿಂಕ್ಸ್ ಕೆಫೆ ಪಂದ ಹೋಟೆಲ್ ಉಂಡು. ಅಡೆ ಬತ್ತ ಮೀನ್ದ ಒಣಸು ಉಂಕ ಪಂದ್. ಆಲ್ ಬಿರಿಯಾನಿ ಪಂಡಲೆ, ಯಾನ್ ಮೀನ್ದ ಒಣಸು ಮುರು ಫ್ರೈ, ಮುರು ತವ ಫ್ರೈ ಪಂಡೆ. ಬೊಕ್ಕ ಫುಡ್ ಎಂಚ ಉಂಡು ಪಂಡದ ಸತ್ಯ ಸಾಕಾತನಿತ್ತ. ಮುಡಿಪುಗು ಪಾರಂಡು ಎನ್ನ ಮಂಡೆಡವು ಇಪ್ಪುಂಡು. ಅವಾಯ್ ಬೊಕ್ಕ ಕುಟುಂಬದಿಲ್ಲಡಿ ನೀಯೇ ಬೂತೊಡು. ಇನಿ ದೀಕ್ಷಿತ ಮಸ್ತ್ full busy busy busy, full time. ಎಂಕ್ಲೆ ರಡ್ಡ್ ಜನಕ್ಲ ಬೇರೆ ಬೇರೆ ಅವನಿಗೆ. ಓಕೆ, ಡನ್. ನೆಕ್ಸ್ಟ್ ಒಣಸ್ ಒಣಸ್ ಅನ್ಪುನಗ ತಿಕ್ಕ. ಬಿರಿಯಾನಿ ತಿನ್ನೋದಿಲ್ಲ. ಎಂಚ ಉಂಡು ರಕ್ಷಿತ ಬಿರಿಯಾನಿ? ಸೂಪರ್ ಉಂಟು. ಕಬಾಬ್ ಅಂಡ ಎಂಕ್ ಮೂರು ಮೀನ ಕಬಾಬ್ ಫ್ರೈ. ಹಾಂ, ಅಷ್ಟೇ ಬಾರ್ನೆ. ಬೊಕ್ಕ ಎಂಕ್ ಮೀನ್ದ ಒಣಸು. ಉಂದು ಎನ್ನ ಫೇವ್ರೇಟ್. ದಾದ ಪೌಡಲ್ಲ ಬಂದೆ ಟೇಸ್ಟ್ ತೂದು ಪನ್ಪೆ. ಎತ್ತಂಡ ಸೋಕುಂಡಿಗ ಮಾತ್ರ ಬೆಚ್ಚ ಉಂಡು. ಹಾಂ, ಮಸ್ತ್ ಸೋಕುಂಡು. ಮೂರು ಮೀನಿನ ಮಸಾಲ ಫ್ರೈ ಭಾರಿ ಸೋಕುಂಡು. ಮಂಗಲ್ ಮೀನ ಚಟ್ನಿ, ಮಂಗಲ್ ಮೀನ ಚಟ್ನಿ ಭಾರಿ ಸೋಕುಂಡವಲ್ಲ. ನಾನು ಪೂರ ಉಂಡದು ನಿಕ್ಲೆಲ್ಲ ಎಲ್ಲಾಡ್ಬೇಕು ಆಮಲ್ಲ. ಒನ್ಸ್ ಅಗೇನ್ ಹಾಯ್ ಮಾತೆರೆಗ್ಲಾ. ಓಕೆ, ಇಡ್ಲಂಗೆ ಬರ್ತದೆ ಮೀದು ಫ್ರೆಶ್ ಆದ ಕುಡೊಂಜಿ ಲೊಕೇಶನ್ಗೆ ಪಿದಾಡಿಯ ಮುಡಿಪುಗು. ಅಲ್ಪ ಪೋದು ಮದ್ರಿಂಗಿದ ಮದ್ಮಲೆ ನಾಯ್ತ ಮಂತದು. ಎಂಕ್ ಕುಟುಂಬದಿಲ್ಲಡೆ ಭೂತಗ್ ಪಾರೆಂಡು ಗೊತ್ತುಜ್ಜಿ. ಎಂಕೆ ನೀ ಭೂತಗ್ ಪಾರೆ ಆಪುಂಡ ಇಜ್ಜ ಅಂದ್. ಬಟ್ ಪೋಯ್ ಇತ್ತೆ ನಮ್ಮ ಮುಡಿಪುಗು ಪೋಯಿ. ಬಟ್ ಎಂಕ್ ಮಸ್ತ್ ಸಾಕು ಸಾಕಾದು ಪೋತು ನೀನಿ. ಓಕೆ, ಎಂಕಲ್ಲ ಅವ್ಲು ತಿಕ್ಕ ನಾನು ನಾನು ಲೇಟ್ ಆಂಡ್ ಜಾಸ್ತಿ ಪಾತೆರಂಡ ಪೊರ್ತ. ಓಕೆ, ಫೈನಲಿ ನಾನು ಮೆಹಂದಿ ಬ್ರೈಡ್ನ ಇಲ್ಲಗ್ ರೀಚ್ ಆಯೆ. ಸತ್ಯ ಬಂತೆ ಲೊಕೇಶನ್ ಮಿಸ್ ಆದುಂಡತ. ಸಾಧಾರಣ ಅರ್ಧ ಗಂಟೆ ಇಡೀ ಮುಡಿಪು ತಿರುಗಿ. ಫೈನಲಿ ಅಕಲೆಲ್ಲ ತಂಪಾರ ಬರ್ತೀನಿ. ಸಾಕಾತೆ. ಇತ್ತೆ ವೀಡಿಯೋ ಮನ್ಪರೆ ಆಪುಂಡ ಜನ ಗೊತ್ತಿಜ್ಜಿ, ಬಟ್ ಯಾನ್ ಫೈನಲ್ ಲುಕ್ ನಿಕ್ಲೆಗ್ ತೋಜಾವೆ ಈ ವೀಡಿಯೋ, ಓಕೆನಾ? ಓಕೆ, ನೆಕ್ಸ್ಟ್ ತಿಕ್ಕಿಲ್ಲ, ಬೊಕ್ಕ ತಿಕ್ಕುವ ನಿಕ್ಲೆಗ್. ದಾಯೆ ಆಲ್ರೆಡಿ ಲೇಟ್ ಆತುಂಡು. ಇದು ಎತ್ತುನಗನೆ ಅವು ದಾಯ ಪಂಡ ಅವೇ ಲೊಕೇಶನ್ ಮಿಸ್ ಆಂಡ್. ಓಕೆ, ಇಂಚ ಇರ್ತದೆ. Okay, thank you. ಅವೇ ಅದೇ ನಂಬರ್. ಹಾಂ, ಅಂದ ಫೈನಲ್ ಲುಕ್ ಇಂಚ ಬೈದನ. ಲೆಹಂಗಾ ಆರೆಂಜ್ ಕಲರ್. ದೀಕ್ಷೆ ಸಾನಿಲ್ಲ. ಸನ್ನಿಲ್ಲ ನಾನು. ಹಾಯ್, ಒನ್ಸ್ ಅಗೇನ್ ಮಾತೆರೆಗ್ಲ ಹಾಯ್, ಹಲೋ, ನಮಸ್ಕಾರ. ಮುಡಿಪುಡ್ದು ಬತ್ತದು ಯಾನಿತ್ತೆ ಬೂತಕ್ಕೆ ಪೋಂದ್ವಲ್ಲ. ಫೈನಲಿ 8:10 ಆವೊಂದು ಬತ್ತುಂಡು. ಏರ್ ದಾದ ಪನ್ಪೆರ್ ಗೊತ್ತಿಜ್ಜಿ, ಬಟ್ ಲೇಟ್ ಆಂಡ್. ಎನ್ನ ಮೆಗ್ಗೆ ಪಂಡೆ ದಾಲ ಆಪುಜಿ ಬಲ ಪಂದ್. ಅಂಚಾದಿತ್ತೆ ಪೋಂದುಲ್ಲೆ.